ಜೋಕುಲ್ ಪಂಡ 25 ವರ್ಷ 27 ವರ್ಷದ ಜೋಕುಲ್ ಪೂರನೇ ಇಲ್ಲ ಮೂಲ ಅಣ್ ಜೋಕುಲ್ ಪೂರ ಮುರಣಿ ಬೈದಿನಕುಲು ಪೂರ. ಹಾಯ್ ನಮಸ್ತೆ, ಯಾನಿ ಕಲ್ನ ರೋಹಿಣಿ ಸ್ಟಾರ್ ಇಸ್ರೇಲ್ ಹಿಡ್ದು ಪಾದರೊಂದುಲ್ಲ. ಇನಿ ಈ ಸೈಡ್ ದೆಂಬು ಬೈದಂಡು, ಈ ಸೈಡ್ ನೆರಳು ಬೈದಂಡು. ಅಂಚಿ ದೆಂಬು ಇಂಚಿ ನೆರಳು. ಸೊ ಏಪಾತಿ ಉಂಡಲ್ಲ ಮೂಲು ಏಪ ಆಜಿ ತಿಂಗೊಲ್ಲ ಶೀತ ಜ್ವರ ಅಂಚಿಂಚು ಮಲ್ಪರೆ ಹಬ್ಬಜಿ ಏಪತ್ತುಂಡಲ್ಲ ಈ ವೆದರ್ಗೆ ಶೀತನೇ ಶೀತ. ಊರುಡು ಇಪ್ಪಂದಿನ ಶೀತ ಪೂರ ಮುಲ್ಪ ಸ್ಟಾರ್ಟ್ ಆಗ್ಬಿಟ್ಟು ಅಂಚ ಐನ ಗೊತ್ತುಂಡೆ. ಇನಿ ಕನ್ಸ್ಟ್ರಕ್ಷನ್ ಕಲೆ ಪೂರ ಜನಕ್ಲ ಕೆಲಸ ಸ್ಟಾರ್ಟ್ ಆತುಂಡು. ಪಾಪ ಮಾತೆರ್ಲ ಐತಾರ ಸೋಮವಾರ ರಜೆ ಇತ್ತರ ಇನಿತ್ತೆ ಮಾತೆರ್ಲ ಕೆಲ್ಸಕ್ಕೆ ಪೋಯರು ಬೊಕ್ಕ ಎಂಕಲ್ಲ ಜೆರೂಸಲೆಮ್ ಆಲ್ಮೋಸ್ಟ್ ಅಂಗಡಿಲು ಪೂರ ಫುಲ್ ಬಂದುಂಡು, ಓಪನೇ ಆತಜಿ. ಕ್ಲೋಸ್ ಉಂಡು ಮಾತಲ. ಆ್ಯಕ್ಚುಲಿ ಒಂಜಿ 10-11 ಗಂಟೆ ಹಿಡ್ದು ಬೊಕ್ಕ ಒಂದೇ ಓಪನ್ ಮಲ್ಪೇರು, ಬೊಕ್ಕ ಕೂಡ ಬಯ್ಯಾಡ್ ಬೇಗನೆ ಬಂದು ಪೂರ ಮಲ್ಪೇರು ಅಂಚ. ಕೋಡೆ ಒಂಜಿ 1 ಗಂಟೆಗೆ ಒಂಜಿ ಸರಿ ಕೋಡೆ ಸೈರೋನ್ ಆತುಂಡು. ಓಕೆ, ಕೋಡೆ ರಾತ್ರಿಡು 1 ಗಂಟೆಗೆ ಹೊರ ಸೈರೋನ ಅಂಡು, 1 ಗಂಟೆ 12ವರೆಗೆ ಹೊರ ಸೈರೋನ ಅಂಡು. ಸೈರೋನ್ ಅದು ಸ್ಟಾಪ್ ಅಂಡು ಅಡ್ದು ಬೊಕ್ಕ ಇಮಿಡಿಯೇಟ್ಲಿ ಕೂಡ ಸೈರೋನ್ ಬತ್ತುಂಡು. ಓಕೆ, ಅಡ್ದು ಬೊಕ್ಕ ದಾಲ ಸುದ್ದಿ ಇಜ್ಜಿ ಇನಿತ್ತೆ ಗಂಟೆ ಇತ್ತೆ ಎಡ್ಮ ಗಂಟೆ ಕಾಂಡೆ ಮುಟ್ಟ ದಾಲ ಸುದ್ದಿ ಇಜ್ಜಿ. ಕೋಡೆ ಅಂತೂ ಶೋಕ್ ಮಲ್ತದು, ನಿದ್ರೆ ಮಲ್ಪುನ ಕಲೆ ನಿದ್ರೆ ಮಲ್ದೊಲಿ. ಬಟ್ ಏನೋ ಗೊತ್ತುಂಡು, ಮೊಬೈಲ್ ಒಂಜಿ ಟ್ರಿಂಕ್ ಅಂದು ಪಂಡಲ ಹೋ ಬಾಂಬ್ ಒಂದಂತ ಮಂಡಳವೇ ಬುಡ್ದು ಪೋತುಂಡು ಗೊದಾಂಡೆ. ಮುಲ್ತಗಲಿಗೆ ಪೂರ ಎಂಚಿನ ಪಂಡ ಮೊಬೈಲ್ ಒಂಜಿ ಕಿನ್ಯ ಒಂಜಿ ಸೌಂಡ್ ಬತ್ತುಂಡಲ್ಲ, ಅಲರ್ಟ್ ತೋಜೋಡು ಬಂದು ಸಡನ್ಲಿ ಅಂಚ ಗೆಸ್ ಆಪುಂಡು ಅಂಚ. ಸೊ ಬೊಕ ಮುಲ್ತಕಲೆಗೊಂಜಿ ಉಂದುಂಡು ಎಂಚಿನ ಮೂರಿ ಉಂಡು ದಾದೆ ಪಂಡ. ಕೋಡೆ ಮಧ್ಯಾಹ್ನ ಒಂಜಿ ಯಾನಿಕಲೆ ವಿಡಿಯೋ ಪಾಡ್ದೆ ಅತ್ತೆ ಯಾನ್ ನಡ್ತಂಪೋನಾಗ ಸೈರೋನ್ ಆತನ ಅವೇ ಲಾಸ್ಟ್ ಸೈರೋನು ಅಡ್ದು ಬೊಕ ಸೈರೋನ್ ಆದಿತ್ತುಜಿ. ಅವಳು ಹಾಸ್ಪಿಟಲ್ ಪೂರ ಬಂತೇರು. ಟುಡೇ ಇಸ್ ಕಾಯೆಟ್ ನೋ ಬಂದು ಉಸ್ತೇ ವಿನಿತುಂಡ ಮೊಕ್ಕಲ್ನ ಅತ್ತೆ ಅವಳು ಬಾಂಬುದ ಪ್ರಾಬ್ಲಮ್ ಆಂಡಲ. ಓ ಮೈ ಗಾಡ್ ಪನೊಂದಿಪ್ಪೇರು. ಓ ಇಮ್ಮಲ್ಲೇ ಪನ್ಪೇರು ಅಮ್ಮ ಅಂತ ಪನೊಂದಿಪ್ಪೇರು ಮೂಲು. ಓಕೆ, ಆ ಕಾಲಿಗೆ ಇಂಚ ಸೈಲೆಂಟ್ ಆಂಡಲ ಪನ್ಪೇರು. ಟುಡೇ ಇಸ್ ಕಾಯೆಟ್ ನೋ ಮೇ ಬಿ ದೇ ಆರ್ ಪ್ರಿಪೇರಿಂಗ್ ದ ಬಾಂಬ್ಸ್ ಅಂತ ಪನ್ಪೇರು. ಕೆಲವು ಜನ ಮಂಡ್ಯರು ಕೋಡೆ ರಡ್ಡು ಮುಜಿದಂಥ ಹಾಸ್ಪಿಟಲ್ ಅವೇ ಸ್ಟೋರಿ. ಅಕಲ್ ಪ್ರಿಪೇರ್ ಮಲ್ತಂದಿಲ್ಲೇರು ನೈಟಿಗೆ ಬುಡ್ರೆಗೆ ಒಂದು ಎಂಚಿನ ಪಂದೆ ಗೊತ್ತಾಬುಜಿ. ವಾ ಟೈಮುಡು ಸಡನ್ಲಿ ಸೈರನ್ ಬರ್ಪುಂಡ ಆ ಸೈಡ್ ಇಂಕುಲು ಓಡೆ ಪೋಪಿನ ಒಂದೇ ಗೊತ್ತಾಬುಜಿ ಅಂಚಿನ ಪೂರ ಸಂಗತಿ. ಓಕೆ, ಮೂಲ ಇತ್ತಿನಕಲ್ ಪೂರ ಹ್ಯಾಪಿ ಉಲ್ಲೇರು ಏರ್ಲ ನಮ್ಮ ಊರ್ದ ಕಲೆಗೆ ಪನ್ಪಿ. ನಮ್ಮ ಊರ್ದಕಲ್ ಏರ್ಲ ಆತೊಂಜಿ ಪೋಡಿಗೆ ಮಲ್ತೊಂದಿಜ್ಜೇರು. ಬೊಕ ನಮ್ಮ ಊರ್ದಕ್ಕಲು ಮಸ್ತ್ ಜನ ಉಲ್ಲೇರತ್ತೆ. ಕೆಲವು ಸರಿ ಎಂಕ್ ಪೋಡಿಗೆ ಆಪುಂಡು ದಾಯೆ ಗೊತ್ತುಂಡು ಎಂಕ್ ಪೋಡಿಗೆ ಆಪುಂಡು. ಯಾನು ಪಂಡ ಒರಿಯಾಗ ಪಂಡದು 6 ನನೋರಿಯಾಗ ಪಂಡದು ನನೋರಿಯಾಗ ಪಂಡದು ಎನ್ನ ಊರುಡ್ದು ಒಂಜಿ 10-15 ಜನ ಬೈದೇರು ಮಾರ್ರೆ. ಏನೆಲ್ಲ ಹೆಚ್ಚು ಕಡಿಮೆ ಪುರಾಂಡ ಬೊಕ್ಕ ಅವ್ಳು ಪುದರ್ ಬರ್ಪುಂಡು ಆಲೊಡ್ತಿ ಪೋದಿತ್ತಲು ಅಲ್ನ ಇಂಚ ಅದು ಎನ್ನ ಇಲ್ಲ ತಕ್ಕಲು ಪೋಯರು ಇಂಚಾಂಡು ಬಂದ ಐಕೆ ಯಾನು ಮಾತೆರೆಗ್ಲ ಪಾಪ ಒಂಜಿ 2-3 ಜನತ ನಂಬರ್ ಉಂಡ ಕಲೆ ಪೂರ ಕಾಲ್ ಮಲ್ತು ಪನ್ಪಿಂಚೂರು ಹುಷಾರಾದಿಪ್ಪುಲೆ ಜಾಗ್ರತೆ ಎಡಿಪ್ಪುಲೆ ಬೋಡಂಡ ಮಾತ್ರ ಪಿದಾಯ್ಪೋಲೆ ನಮ್ಮ ಇಲ್ಲಡ್ ನಮ್ಮನ್ನು ವೆಯ್ಟ್ ಮಲ್ತೊಂದಿಪ್ಪೇರು ಅಂಚ ಪೂರ ಕಲೆಡ ಯಾನ್ ಪನ್ಪಿನಿ. ಸೊ ಒಂದು ಮುಲ್ತಪುರ ಸ್ಟೋರಿ. ಬೊಕ್ಕ ಕನ್ಸ್ಟ್ರಕ್ಷನ್ ದಕ್ಕಲೆ ಇನಿ ಕೆಲಸ ಪೋಪುಜಿ ಬಂಡಲ ಅಕ್ಕಲೆ ಎತ್ತಿಂದಾಂಡ ಪೋಯ್ಜಿಂದಾಂಡ ಅಕ್ಕಲೆ ರಿಮಾರ್ಕ್ ಬರ್ಪುಂಡು. ಬೊಕ್ಕ ಅಂಚ ಪೂರ ವಿಷಯ. ಬೊಕ್ಕ ನಿಖಿಲ್ ಪೂರ ಎಂಚ ಉಲ್ಲರು ಇನಿ ರಾತ್ರಿಡು ಒಂಚೂರು ಲಾಯ್ಕ್ 1 ಗಂಟೆ ಹಿಡ್ದು 6 ಗಂಟೆ ಮುಟ್ಟ ಶೋಕ್ ನಿದ್ರೆ ಬೈದುಂಡು. ಮೊಬೈಲ್ ದಾಲ ಅಲರ್ಟ್ ಮಲ್ದಿಜಿ, ಮೊಬೈಲ್ ದಾಲ ಉಪದ್ರನೆ ಕೊರ್ತಿಜ್ಜಿ. ಸೊ ಅಂಚ ಏನ ಪಂದು ಗೊತ್ತಿಜ್ಜಿ ಮೊಕಲ್ನ ಇನಿ ಎಲ್ಲ ಪರ್ಬ ಪೂರಿಮು ತೆಲವೀಡು ಇತ್ತೆ ಪೂರಿಮು ಇನಿ ಜೆರೂಸಲೆಮ್ ಎಲ್ಲ ಪೂರಿಮು ಅಂಚ. ಬೊಕ್ಕ ಏಪ್ರಿಲ್ 8-9 ಪೂರ ಕಲ್ನ ಮಲ್ಲ ಪರ್ಬ ಪೇಸಕ್ ಬಂದು
ಐಕ್ ಬರ್ಪಿನಕುಲು ಅಮೇರಿಕಡ್ದ್ ರಾಸಿ ಜನ ಉಲ್ಲೆರ್ ಮುಲ್ತು ಪೋಪಿನಕುಲು ರಾಸಿ ಜನ ಉಲ್ಲೆರ್. ಫ್ಲೈಟ್ ಇಜ್ಜತೆ ಮಾತೆರ್ಲ ಟೆನ್ಷನ್ ಉಡುಲ್ಲೆರ್ ಆ್ಯಕ್ಚುಲಿ ಪೂರಿ ಮುಗು ಎಲ್ಲೆದ ಉಂದೆಕ್ ಅಮೇರಿಕಡ್ದು ಮಸ್ತ್ ಜನ ಬರ್ರೆಗಿತ್ತೆರ್ ದೇ ಪಂಡ ಅಮೇರಿಕದ ಅಕಲ್ ಮೂಲು ಅಕಲ್ನ ಹಿಬ್ರುದ ತೊರ ಕಲ್ಪರೆಗ್ ಬಂದು ಪಂಡ ಅಕಲ್ನ ಶಾಸ್ತ್ರ ಅವು ಇಂಚ ಕಲ್ಪರೆಗ್ ಬಂದು ಇಡೆ ಬೈದಿಪ್ಪೆರ್ ಅಂಚ ಅಪ್ಪೆಮ್ಮನಕುಲು ಫ್ಯಾಮಿಲಿ ದೊಟ್ಟುಗು ನಮ್ಮ ಆಚರಣೆ ಮಲ್ಪುಗ ಬಂದು ಅಲ್ತರ್ದು ಇಡೆ ಬರ್ರೆಗ್ ತೂವೊಂದಿಪ್ಪೆರ್. ಸೊ ಪಾಪ ಮಾತೆರ್ಲ ವೆಯ್ಟ್ ಮಲ್ತೊಂದಿತ್ತೆರ್ ಅಮ್ಮ ಅಪ್ಪನಕುಲು ಬರ್ಪೆರ್ ಮೆಗ್ದಿನಕುಲು ಬರ್ಪೆರ್ ಪೂರ ಒಟ್ಟು ಪಾರ್ಟಿ ಮಲ್ಪೊಲಿ ಅಂಚ ಇಂಚ ಬಂದು ಸಡನ್ಲಿ ಇಂಚ ಅಂಡತೆ ಅಂಚ ಅದು ಏರ್ಲ ಬರೊಂದಿಜ್ಜೆರ್ ಮಾತೆರೆಗ್ಲ ಒಂಚೂರು ಚೂರು ಟೆನ್ಷನ್ ಆತುಂಡು. ಸೊ ಊರುಡು ಏರ್ಲ ಟೆನ್ಷನ್ ಮಲ್ಪೊಡ್ಜಿ ಟ್ರಂಪ್ ಪನೊಂದುಲ್ಲೆರ್ ಒಂಜಿ ತಿಂಗೊಳ್ಡು ಫಿನಿಶ್ ಆವು ಬಂದು ಬಟ್ ಇಸ್ರೇಲ್ ದಕುಲು ಪೂರ ಗೆಸ್ ಮಲ್ತೊಂದುಲ್ಲೆರ್ ಸೂನ್ ಪಂಡ ಒಂಜಿ ವಾರಡು ಫಿನಿಶ್ ಆಪುಂಡು ಒಂಜಿ ವಾರಡು ಪೂರ ಕಾಯೆಟ್ ಆಪುಂಡು ಸೈಲೆಂಟ್ ಆಪುಂಡು ಬಂದು ಪನೊಂದುಲ್ಲೆರ್. ಹೋ ದೇವರೇ ಜೋಕ್ಲೆಗ್ ಪೂರ ಇನಿಡ್ದಿಂಚಿ ಸ್ಕೂಲು ಅರ್ಧ ಜೋಕ್ಲೆಗ್ ಪೂರ ಇನಿಡ್ದಿಂಚಿ ಸ್ಕೂಲ್ ಸ್ಟಾರ್ಟ್ ಮಲ್ದೆರ್ ಮೂಲು ಜೋಕ್ಲೆನ್ ಪೂರ ಇಲ್ಲಡ್ ದೀವೊಂದು ತೂವೊಂಡ್ರೆ ಭಾರಿ ಕಷ್ಟ ದಾಯೆಗ್ ಪಂಡಂದಾಂಡ ನಮಕಿಪ್ಪುನು ಒಂಜಿ ರಡ್ಡು ಜೋಕುಲತೆ ಮೂಲು ಅಂಚತ್ತು ಮೂಲು ಐನು ಆಜಿ ಏಲು ಎಡುಮ ಒರುಂಬ 10 11 16 14 ಜೋಕುಲು ಮುಟ್ಟಲ ಮೂಲು ಇಪ್ಪುವೆರ್ ಒಂಜೊಂಜಿ ಅಪ್ಪ ಎಡ್ಲೆಗ್. ಸೊ ಒಂಜಿ ದಿನ ಸ್ಕೂಲ್ ಇಜ್ಜಿ ಪಂದಾಂಡ ಒಂಜಿ 7-10 ಜೋಕುಲು ಇಲ್ಲಡಿತ್ತುನ ಮಸ್ತ್ ಕಿರಿಕಿರಿ ಆತೆ ಮೂಲು ಇಲ್ಲಡ್ ಜೋಕ್ಲೆನ್ ದೀಪುಜೆರ್ ಅಕುಲ್ಲ ಮಾತೆರ್ಲ ಮೂಲು ಕಡನೆ ಬುಡುದಿ ಬೆನ್ಪಿನಕ್ಲೆ ಇಪ್ಪುನು ಅಂಚ ಅದು ಜೋಕುಲು ಪೂರ ಕಿಂಡರ್ ಜಾಯ್ ಸ್ಕೂಲು ಅತ್ತಂದಾಂಡ KG ಅತ್ತಂದಾಂಡ ಜೋಕುಲ್ನ ಸ್ಪೆಷಲ್ ಸ್ಕೂಲು ಅವು ಉಂದು ಪೂರ ಇಪ್ಪುಂಡತೆ ಐಕ್ ಪೂರ ಪೋಂದಿಪ್ಪೆರ್ ಕೋಡೆ ಮುರಣಿ ಇತ್ತೆ ಐತಾರ ಸೋಮವಾರಡು ಅಪ್ಪೆಡ್ಲೆಗ್ ಪೂರ ಭಾರಿ ಕಷ್ಟ ಆತುಂಡು. ಅಂಚ ಇನಿತೆ ಸ್ಕೂಲ್ ಓಪನ್ ಮಲ್ದಿಜ್ಜೆರ್ ಬಟ್ ಒಂತೆ ಜೋಕ್ಲೆನ್ ಸ್ಪೆಷಲ್ ಸ್ಕೂಲ್ಗ್ ಪೂರ ಕೊರೊಂದುಲ್ಲೆರ್ ಪಂಡ ಮಸ್ತ್ ಬಂಗ ಒಂದುಂಡು ಇಲ್ಲಡ್ ತೂವೊಂಡ್ರೆಗ್ ಬಂದು ಅಂಚಿನ ಪೂರ ಸಂಗತಿ. ಓಕೆ ದಾಲ ಇತ್ತುಂಡೇನ ಅಪ್ಡೇಟ್ ಮಲ್ಪೆ ಈ ವಿಡಿಯೋನು ಮಾತೆರೆಗ್ಲ ಶೇರ್ ಮಲ್ಪುಲೆ ದೇಗ್ ಪಂಡ ಮೂಲು ನಮ್ಮ ಕರ್ನಾಟಕದಕುಲು ಮಸ್ತ್ ಜನ ಉಲ್ಲೆರ್ ಅವಲ ತುಳುನಾಡ್ದಕುಲು ಮಸ್ತ್ ಜನ ಉಲ್ಲೆರ್ ಅಕುಲು ಈ ವಿಡಿಯೋನ್ ಪೂರ ತೂದು ಒಂಚೂರು ಆಂಡಲ ಉಂದಾವಡ್ ಪಂಡ ಕಾಮ್ ಆವಡ್ ಪಂದ್ ಉಂದೆಟ್ ಟಿವಿಡ್ ಪೂರ ಎಂಚಿನ ನ್ಯೂಸ್ ಪೂರ ಬರ್ಪುಂಡು ಪಂಡ ಬೆಚ್ಚ ಬರ್ಪುಂಡು ಇತ್ತೆ ಕಾಂಡೆ ಏತ ಬಾಂಬ್ ಪೂರುಂದು ಪಂಡ ಪಂದಿಪ್ಪೆರ್ ನಿಕಲೆಗ್ ಅಟ್ಲೀಸ್ಟ್ ಕೋಡೆ 12 ಗಂಟೆಡ್ ಇದ ಮುಟ್ಟ ದಾದ್ದಲ ಇಜ್ಜಿ ಒಂಜಿ ಬಾಂಬ್ ಆವಡ್ ಅತ್ತಂಡ ಸೈರನ್ ಆವಡ್ ದಾಲ ಇಜ್ಜಿ ನಿಕುಲು ಟಿವಿ ಇತ್ತೆ ಲೈವ್ ತೂವೊಂದಿತ್ತಾರಂಡ ನಮ್ಮ ಅವು ಕರ್ನಾಟಕದ ಟಿವಿಡ್ ಬರೊಂದೇ ಉಂಡು ಕ್ಷಿಪಣಿ ದಾಳಿ ಅವು ದಾಳಿ ಉಂದಾಳಿ ಒಂದು ದಯವಿಟ್ಟು ಅವನ್ ಪೂರ ಕೇಂದ್ರೆಗ್ ಪೋಡ್ಚಿ ಒಂದು ವಿಡಿಯೋ ತೂಲೆ ನಮ್ಮ ಇಸ್ರೇಲ್ ಹಿಡ್ದು ಕೆಲವೊಂಜಿ ವಿಡಿಯೋಸ್ ಬರೊಂದಿಪ್ಪುಂಡು ತೂಲೆ ಇನ್ಸ್ಟಾಗ್ರಾಮ್ ಉಡ್ಲೇನ್ ಅಪ್ಡೇಟ್ ಮಲ್ತೊಂದಿಪ್ಪೆ ತೂಲೆ ಬೊಕ್ಕ ಒಂತೆ ಶೇರ್ ಮಲ್ಪುಲೆ ದೇ ಪಂಡ ಒಂದು ಮಾತೆರೆಗ್ಲ ರೀಚ್ ಆವಡ್ ಪೊಕ್ಕಡೆ ಪಾಪ ಜೋಕುಲ್ ಪಂಡ 25 ವರ್ಷ 26-27 ವರ್ಷದ ಜೋಕುಲ್ ಪೂರನೇ ಇಲ್ಲ ಮೂಲು ಆಣ್ ಜೋಕುಲ್ ಪೂರ ಮುರಣಿ ಬೈದಿನಕುಲು ಪೂರ ಪಾಪ ಅಕಲ್ನ ಅಮ್ಮ ಅಪ್ಪ ಪೂರ ಮಸ್ತ್ ಬೇಜಾರಡಿಪ್ಪುವಿರತ. ಸೊ ಅಂಚ ಒಂದು ವಿಡಿಯೋನ ಶೇರ್ ಮಲ್ಪಲೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲದ ವಿಡಿಯೋ ತಿಕ್ಕಗ ಯಾನಿಕಲ್ನ ಪ್ರೀತಿದ ರೋಹಿಣಿ ಐ ಲವ್ ಯು. ಬೈ ಬಾಯ್.